ಬರ್ಪಿನಿ ಅಣ್ಣ. ಬೊಕ್ಕ ರಿದ್ದು ಇಲ್ಲಗ್ ಪಿದಾಡಿನಿ. ಹಾಯ್ ಮತ್ರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಅಂಚನೆ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚೆ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ. ಮಸ್ತ್ ದಿನೋಡ್ದು ಬೊಕ್ಕ ನಮ್ಮ ಬ್ಲಾಗ್ ಒಂಜಿ ಬ್ಲಾಗ್ ಇತ್ತಿನಾನೆ ಜನ ಇನಿ ಕೂಡ ಎಂಟ್ರಿ ಕೊರೊಂದುಲ್ಲೆರ್. ಅವು ಏರ್ ಪಂದ್ ಯಾನ್ ನಿಕ್ಲೆಗ್ ತೋಜವೆ, ನಿಕಲೆಗೆ ಸೌಂಡ್ ಹೊರ ಗೊತ್ತಿಲ್ಲ ಅದಿಪ್ಪಿತ್ತೆ ಅವು ಏರ್ ಪಂದ್. ಅಲ್ಲೇ ಯಾನ್ ಪನೊಡ್ಡನೆ ಮುಲ್ ಬತ್ತಾಂಡ್ ನಮನ ರಿದ್ವಿ ಬಾಬು. ಮಸ್ತ್ ದಿನ ಆಂಡ್ ರಿದ್ವಿ ಬ್ಲಾಗ್ ಪೂರ ಬರಂದೆ ಪಂಡ ರಿದ್ವಿಗ್ ಶಾಲೆ ಉಂಡು ಅಂಚದ್ ಬೈತಿಜೆರ್ ಅತೆ. ಅಂಚ ಇನ್ನಿತ ಬ್ಲಾಗ್ ನಿಕುಲು ಕಂಟಿನ್ಯೂ ತೂದು ಆಯ್ನತ್ ಸಪೋರ್ಟ್ ಮಲ್ತುದು ವಿಡಿಯೋನ ಶೇರ್ ಮಲ್ತೊಂದಿಪ್ಪುಲೆ. ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುವ ಎಂಕುಲು. ತುಲೆ ಗೈಸ್ ಮಸ್ತ್ ದಿನೋಡ್ದು ಬೊಕ್ಕ ರಿದ್ವಿ ನಮ್ಮ ಬ್ಲಾಗ್ ಬರ್ಪಿನಿ ಅತೆ. ರಿದ್ವಿ ದೂರ ಹೋತಾರ ಇರು ದೇಡ್ ಸಾಕಾಪಿನಿ ರೇಗ್ ಗೊತ್ತಿಜ್ಜೆ ಸಾಕಾಪಿಂದ ಗೊತ್ತಿಜ್ಜ? ಸ್ಕೂಲ್ ಇತ್ತು ಜೈರೇಗ? ಸ್ಕೂಲ್ ಇತ್ತನತ್ತೆ ಶಾಲೆ ಪೋಂದಿತ್ತಾರ ತೀರು ಒಂದು ತರೆಗಿಪ್ಲೆ ಕಣ್ಣಿಡ್ದು ಐಕ ಒಂದಿತ್ತು ಜೊತೆ ಬರ್ರೆ ಗಿರೆಗ್ ಇಜ್ಜಿನ ಇರೇ ಬರ್ಪಾರ ಅಂದು. ಇತ್ತೆ ಸ್ಯಾಟರ್ಡೆ ಬೊಕ್ಕ ಸಂಡೇ ಹಾಲಿಡೇ ಅಂಚೆ ಇನಿ ಬೈದಿನ ತೀರು ದಾನಿ ಬೈದಿನಿ ನೀರು ಹೆಂಗ್ ತಿಕ್ಕಾರೆಗ ದೊಡ್ಡಗ ಹೆಂಗ ಗ್ಯಾಸ್ ತುಲೆ. ರಿದ್ವಿ ಮಸ್ತ್ ದಿನೋಡ್ದು ಬೊಕ್ಕ ಬ್ಲಾಗಿಗೆ ಬರ್ಪಿನಿ. ರಿದ್ವಿಗ್ ಪಂಡ ಇತ್ತೆ ಶಾಲೆ ಉಂಡು, ಶಾಲೆ ಪೋದು ಬತ್ತದ ಬೊಕ್ಕ ಸ್ಯಾಟರ್ಡೆ ಸಂಡೇ ಚೂರು ರೆಸ್ಟ್ ಇಪ್ಪುನು ಆನಿ ಬೊಕ್ಕ ಒಂತೆ ಉದಾಸೀನ ಆಪುಂಡು ಅಂದು. ಅಕ್ಕ ಬೊಡ್ಚಂದ ಎಂಕುಲು ಬ್ಲಾಗ್ ಮಲ್ದಿನಿ ಇನಿ ಬೈದಿನಿ ರಿದ್ವಿನಿ ರಜೆ ಅಂಚ ಬೈದಿನಿ. ಬೊಕ್ಕ ಎಂಕುಲು ಕೂಡ ಬ್ಲಾಗ್ ಕಂಟಿನ್ಯೂ ಮಲ್ಪ ತೂವೊಂದಿಪ್ಪುಲೆ ಅತೆ. ಅಣ್ಣೆ ಕ್ರಿಸ್ಮಸ್ ದೂರ ಇರು? ಬೆಂಗಳೂರು ಪೋಪಾರೆ ಏನೇನು ಬಿಡ್ದೆ? ಓಹೋ ಐಕಾ ಹಾ ತುಲೆ ಗೈಸ್ ಏನ್ ಮಾಡಿ ಮದ್ಮೆ ದಪ್ಪಗ ಕೆಲವು ದಿನ ಇತ್ತು ಜೊತೆ ಐಕ ಫನ್ಪಿನಲ್ಲಿ 8 ಡೇಸ್ ಇತ್ತು ಜಿಂದ 8 ಡೇಸ್ ಪೋತು ಜಾನು. ಹಾ ಐಕೆ ಏನೇನು ಬಿಡ್ದಿರ್ ಬೆಂಗ್ಳೂರು ಪೋಪಿನಿತ್ತೆ? ಏನ ಬರ್ಪೀರ್ ನೋಟು ಏನ್ ಬೈದು ಜೊತೆ ಬರ್ಪೇನು? ಬ್ಯಾಂಗ್ಳೂರ್ ಪೋಯ್ಚಾನಿ ತೋರ್ಲ ಯಾನ್ ಇದೇ ಬೈದಿನಿ ಇರ್ನಿಲ್ಲಾಗ ಬ್ಯಾಂಗ್ಳೂರ್ ಏಪ ಪೋತೆ ಬರ್ಪಿನಿ ಅಣ್ಣ. ಅಂಚೆ ಕ್ರಿಸ್ಮಸ್ ಏಪ ಚುಟ್ಟಿ ಆಪಿರಿಗ್? ಕ್ರಿಸ್ಮಸ್ the ರಜೆ ಏಪ? ಎಲ್ಲಂಜಿ ಬೊಕ್ಕ ಎಟ್ ಬೊಕ್ಕ ಬೆಂಗ್ಳೂರು ಪೋರಗಿರಿಗ್. ದೀಪಾವಳಿ ಕುಡೊಂಜಿ ದೀಪಾವಳಿ ಅತ್ತೆ ದೀಪ ಅವಕ್ಕೆ ಬನ್ನಿ ಅವು ಎಲ್ಲೆ ಎಲ್ಲೆ ದೀಪ ಸಂಡೇ ದೀಪಾವಳಿ ದೀಪಾವಳಿ ಅತ್ತೆ ದೀಪಾವಳಿ ಆಂಡತೆ ನಮ್ಮ ನೆಕ್ಸ್ಟ್ ಇಯರ್ ಕುಡೊಂಜಿ. ಹಾ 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 ರಿದ್ದು ಒಲ್ಲಲ್ ತುಲೆ ರಿದ್ದು ರಿದ್ದಿಚ್ಚಲು ಇಜ್ಜರತ್ತೆ ರಿದ್ದು ಒಲ್ಲರಿರು ಇಜ್ಜರ ತುಕ ರಿದ್ದು ಒಲ್ಲೆರ್ ತುಕ ಅಲ ಉಲು ನೆತ್ತೊಲೈಡು ನೆತ್ತೊಲೈಡಲು ದೆಂಗುತ್ಕೊಲ್ದಿನಿ. ಇತ್ತೆ ಯಾನ್ ಬಕ ರಿದ್ದು ಬಲೆ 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 ಇತ್ತೆ ಯಾನ್ ಬಕಾರಿದ್ದು ಗೌರಿನ ಒಂಚೂರು ಪಗತ್ ಕಟ್ಟಿಗ ಬಂದು ನೀರೇಲಿ ಕಟ್ಟದ ಇನ್ನು ದಿಂಬಿಚ್ಚಿ ನೀ ನೀರೇಲೆ ಉಂಡು ಅಂಚದಂಕಿಲ್ ಒಂಚೂರು ಇನ್ನು ಲೇಟ್ ಬರ್ತೀನಿ ಚೇಂಜ್ ಮಲ್ತು ಕಟ್ರೆಗ್ ಚೇಂಜ್ ಮಲ್ತದ್ದು ಒಂಜಿ ಸೈಡ್ ಬದಿಟ್ಟು ಕಟ್ಟದು ಬರ್ಪ ಪಂದಿತ್ತ ಪಿದಾಡ್ನಿ ಯಾನ್ಲ ಹರಿದ್ದಿಲ್ಲ ಎಂಕಲ್ಲ ಎದುರುಡು ಚಿನ್ನ ಪೋಂದುಲ್ಲೆ ತೋಜಾವೆ ಎದುರು ಚಿನ್ನ ಪೋಂದುಲ್ಲೆ ಮೆಲ್ಲ ಜಪ್ಪಲೆಮ್ಮ. ಹಾಂ ಪುಲಿ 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 ಎದುರು ಪುಲಿ ಉಂತುಲೆ ಅಲ್ಪ ಒಂದು ತಬ್ಬುರುಪ್ಪುಂಡು ತೂವನ್ನೆ ಅವೇ. ಹಾಂ ಓಡೆ ಎಂಕಿಲ್ಲ ದೊಡ್ಡಗ್ಲ ತಬ್ಬುರು ಚುಚ್ಚಿ ತಿನ್ನೈತೆ. ಅಲ್ಲ ಇನಿಜ್ಜಿ ಇನಿಜ್ಜಿ ನೆಟೆ ಕೋಡೆ ಅಲ್ಲ ಉಂದು ತಬುರ್ದ ಪಟ್ಟು ಬೊಲ್ ಬೊಲ್ ತೋಜುಂಡು ಮಸ್ತ್ ತಬುರ್ ಇತ್ತುಂಡು ಕೋಡೆ ಎಂಕುಲು ಆ ಮೀನುಂಡಂದು ಕಂಜಿಂದೆರ ಬರ್ರೆ ಬತ್ತೀನಿ ಬನ್ನಾಗ ತಬುರ್ದ ಪಟ್ಟೆ ಇತ್ತುಂಡು ಐಕೆ ಕಾರ್ದಿತ್ತು ಹಿಂಗೆ ಮೀನು ತುಲೆ ಏತದ್ದು ಗಿಂಜ ಗಿಂಜ ಉಂತ್ಲೆಮ್ಮ ಉಂತ್ಲೆ ತುಲೆ ಅಗಲೆ ನೆಟ್ ತೋಜುಂಡು ಹೆಚ್ಚ ಗೊತ್ತು ಜೊತೆ ಮಗ ನಮಕ್ ತೋಜುಂಡು ನೆಟ್ ವೀಡಿಯೋ ತೋಜುಂಡು ಹೆಜ್ಜೆ ಗೊತ್ತು ಜೊತೆ ಗೊತ್ತು ಅಪ್ಪಜಮ್ಮ ಒಂದು ಲೈಟ್ ಲೈಟ್ ತೋಜುಂಡು ಇತ್ತೆ ತೋಡುಂಟು ನೀರು ಪರತೊಂದುಂಡು ಅಂಡ ನೆಟ್ಟೆ ಒಂತೆ ನೀರು ಜಮ ಉಂಡು ಐಟ್ ಮೀನುಂಡು ರಾಶಿ ಬಣ್ಣಕ್ಕೆ ಕಿಂಜ ಮೀನು ಪೊಯ್ ಪೊಯ್ ಅಂಚಿತೆ ಪೊಯ್ ಚಪ್ಪಲ್ ತೂಲೆ ನೀರು ಪೋಂದೆ ನೀರು ಪೋಂಡು ಇತ್ತೆ ತಿಕ್ಕೊಂಡು ಜೋರು ನೀರು ಇಜ್ಜತೆ ಮಸ್ತ್ ಪೊಯ್ ಸೀಮಾ ಉಂಡತೆ ಸೀಮಾ ಅಂದಿ ಚಳಿ ಶುರುವಾತುಂಡು ಮೂಲು ಅಂಚಾದ ಮಸ್ತ್ ಉಂದುಂಡು ನೀರು ಸೀಮ ಉಂಡು ಪೊಯ್ ಪೊಯ್ ಬನ್ನಗ ಬರ್ಪೆ ಅಂಚ ಉಂಡದ ಅದಿ ಹಾ ಹಾ ಮೀನ್ ಬತ್ತಾರೆಗ ಮೀನ್ ಬೈಯಡ್ ಬತ್ತಗ ಇತ್ತೆ ಬುಚ್ಚಿ ಇತ್ತೆ ತೂಕ ದೆಂಬು ಚಂದ ಸಣ್ಣ ನಿಜ್ಜದ ತುಲ ಗೌರಿ ಅವಳು ಅಂದ್ ತೂಪಿನಿ ತೂದು ಪನ್ಬಿಂಡಿ ಅಕ್ಕ ನವಿಲ್ ನವಿಲ್ ಅಲ್ಲಿ ಇತ್ತೀನಿ ಬಲ್ತಿರಂಡಲ್ಲ ರೆಡ್ ಅಂದೆ ಪೋಡುಚ್ಚಿ ದಲ್ಲಲ್ ಪೂಜೆ ನಾಯಿ ಮುಳ್ಳು ನಾಚಿಗೆ ಮುಳ್ಳು ಮಸ್ತ್ ಉಂಡು ಇರ್ ನೆಟ್ಟೆ ಉಂತುಲೆ ಇಂಚಿ ದೆರಂ ಬರ್ಪೆ ಅಲ್ಲೇನು ದೆರಂ ಬರ್ಕ ಇಂಚಿ ಇರು ಉಂತುಲೆ ಉಂತುಲೆ ಬುಡ್ಚಮ್ಮ ಆ ಮುಳ್ಳು ಪೂರ ತಾಗುಂಡು ಕಾರ್ಗ್ ಇರು ಇಂಚ ವಿಡಿಯೋ ಪತ್ತಲೆ ಯಾನ್ ದೆರಂ ಬರ್ಪೆ ಅವೇ ಒಳ್ಳೆ ಲೈಟ್ ತೋಜುಜು ತೋಜುಜು ಬ್ಲ್ಯಾಕ್ ಬ್ಲ್ಯಾಕ್ ತೋಜುಂಡು ಆ ಬರಳ ಫುಡಗೆ ತಂದು ಹಾ ಬರ್ಪುಜಿ ಹಾ ಬಲ ಗೌರಿ ಓಯ್ ಗೌರಿಯಪ್ಪ ಬಲ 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 ಇದು ಏಯ್ ನಿಂತ ಅಲ್ಲ ಬರ್ಪ ಒಂದು ಸಾಕಾಣತೆ ಗೌರಿಯಲ್ಲಿ ಪಾರ್ ಬತ್ತಿ ತೋಡು ಅಂತೀನಿ ಪಾರ್ದೆ ಹತ್ತೀನಿ ನಾನು ಒಯ್ತೊಂದು ಬಲ್ಲೆದ ಲೆಕ್ಕೊಂಡು ಮೀನು ತಿನ್ಪಿನತ್ತಮ್ಮ ನೀರು ಪರ್ರೆ ಬಾತ್ತೀನಿ ಹಿಂಗೆ ನಾಚಿಗೆ ಮುಳ್ಳು ಬರ್ರಿಂಡು ಬಲ ಗೌರಿ ಪೊಯ್ ಹಾಂ ಆಮೇಲೆ ಅಂಚಿಡು ಪೊಡ್ಚಿ ಇಂಚಿ ಅಕರಡು ಪೋಲೆ ಐಡೆ ಗುರಿ ಉಂಡು ಚೂರು ಅಕರಡು ಪೋಲೆ ಚೂರು ಅಕರಡು ಪೋಲೆ ಗುರಿ ಉಂಡು ಅಂಚಿ ಅಂಚಿ ಮುಲ್ತುಲೆ ಓಲ ಅಲ್ಪ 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 ಪೋಲೆ ಹಾ ಅಲ್ಪ ತೋಲ ಅಕರಡು ಆ ಬಾಟಲ್ ದಂಚಿಡು ಹಾಂ ನೆಟೆ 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 ಐಟ್ ಎಡತ್ತು ನೆಟೆ ನೆಟೆ ಹಿಡ್ಕೊಳ್ಳಿ ಹಾಂ ಅಂದ ಗುರಿ ಉಂಡು ಅದಕ್ಕೆ ಹಾಂ ನೆಟ್ ಹಿಡ್ಕೊಳ್ಳಿ ಹ್ಞೂ ಇದು ಮೊಲೆ ನೀನು ಅಲ್ಪುನಿತೆ ಹಾಂ ಏನು ಅಲ್ಪುನಲ್ಲಿ ಅಲ್ಲೆಲ್ಲ ಉಂಟು ನೀನು ಉಂಟು ಒಂದಿಲ್ಲ ಹಾಂ ಒಡೆಗೆ ಬರ್ಪೂಜೆ ಸ್ಟ್ರಕ್ ಆತಲ್ಲ ಹಾಂ ಇರ ಕಣ್ಣಿಗೆ ಬೂರ್ನ ತರೆಗೆ ಪುಲೆ ಓ ಒಂದು ಕಂಜಿ ಒಯ್ತೊಂಬ ಪರ್ವತನಿ ಇಡೀ ಕಟ್ಟುಗನಂದೆ ನೊಂದುಲ್ಲೆ ತೋಡುದಲ್ಪನೆ ಬೊಕ್ಕ ಪಿರ ಒಯ್ತೊಂಬರ ಬರೊಂದು ಇಜ್ಜವು ಚೆನ್ನಟೆನೆ ನೀರಲ್ಲಿ ಕಟ್ಟುವ ಬೊಕ್ಕ ಒಂದು ಬಯದನ ಕರ ಕಟ್ಟುಗಂದುಲ್ಲ ತೋಜಾಯ್ತು ಏತು ಉರ್ಟೊಂದುಂಡವು ಒಂದವಳು ಬಲ್ಲೆ ಪೋದು ಉಂತೊಂದು ಬಲ್ಲೆ ಇಡೇಟೆ ಉಂಡು ಬನ್ ಒಯ್ತುಂಡಲ ಬತ್ತಿಜಿ ಇಡೇಕೆ ಕಟ್ಟುವೆ ಬಾಜಲಂಡ ನೀರ್ಲ ಬರ್ರೆ ಹಾಕೊಂಡು ಐಕ್ ಮಚ್ಚಿಲಿ मछली बनती हाँ हाँ मछली बनपी ना मछली जल की रानी है उसका पानी है। हाँ तो उधर जाएंगे पानी मर जाएगी। हाँ हाँ बका आते पानी में डालो तो तर जाएगा। हाँ पानी पड़ो अंचने पड़ल ಆಂಡ ಆಂಡ ಪದ್ಯ ಬಂದಾಂಡಿದ್ನ ಆ ಪತ್ತರ ಆಪುಜಮ್ಮ ತಿಕ್ಕು ಚಂಚ ಮಸ್ತುಂಡು ನಮ್ಮ ಕುಂಟು ಕಂತುಂಡವು ತೋಟು ಕಿನ್ ಕಿಂಜ ಮೀನುಂಡು ಇತ್ತೆ ಐಕೆ ರಿದ್ದು ಲೆಸಂ ಬತ್ತುಂಡ ಒಂದೊಂಜಿ ಬೇಲೆ ಫಿಕ್ಸ್ ಎಂಗಲಿಗೆ ಮೀನು ಬತ್ತುನ ಅಂಚ ಎಂಗ್ಲು ಮಸ್ತ್ ದಿನಲ ಉಂಡು ಬರಂದು. ಹಾಂ ಸುಮಾರ ಮೀನುಂಡು ಸುಮಾರ ಮೀನುಂಡು ಚ ಬೈ ದಿನಲಜ್ಜಿ ಯಾನ್ ತೂವೊಂದಿತ್ತೆ ಕಂಜಿ ಕಟ್ಟನ ಮೀನು ಇತ್ತಿನಿ ಪಂತ್ ಜನ ಪಂಡ ಬೊಕ ಅಲ್ಲಿ ಲಾಟ ಅಲ್ಪ ಪೊಯ್ ಪೊಯ್ ಪತ್ತುಗಂದು ಅಂಚ ಅದು ಇನಿ ಇತ್ತೆ ನಾಲ್ ಮೀನು ಪತ್ತೊಡು ಆಪುಂಡು ಅಂಚ ಕುಂಟು ಪೂರ ಪತ್ತತ್ತು ಬೊಕ ಪತ್ತೊಡು ಬಂದುಲ್ಲ ತೂಕ ಇತ್ತೆ ಒಂಜಿ ಇಲ್ಲ ಪೋಪ ಹೊರ ಪೊಯ್ ಇಲ್ಲ ಗಿಲ್ಲ ಪೊಯ್ ಇಲ್ಲ ಪೊಯ್. ಹಾಂ ಹಾಂ ಕುಂಟು ಕನಕ ಕುಂಟು ಕನಕ ಬೊಕ್ಕ ಪತ್ತುಗ ದೊಡ್ಡಡ ಕೊರ್ರೆ ಪನ್ಕ. ಹಾಂ ಅಮ್ಮನ್ಲೆ ತುಂಬಲ್ಲ ಬೊಕ್ಕ ನಮ್ಮ ಇರುವೆರು ಪತ್ತು ಆಪು ಜೊತೆ ಐಕ್. ಹಾಂ ಅಮ್ಮನ ಬರ್ಪೇರು ಅಮ್ಮನ ಬರ್ರೆ. ಹಾಂ ಹಾಂ ಒಂಜಿ ಪತ್ತು. ಹಾಂ ಹಾಂ ಏನು ಏನು ಸಾಂಗ್? ಹಾಂ ಹಾಂ ಇತ್ತೆ ಪನ್ನೇನೆ ಕುಡೋರು ಪಂಡ್ರುಂಡ ಎರೆಗ್ ಪನ್ರೆ? ಹಾಂ ಹಾಂ ಕೀರಾಣಿ ಹೇ ಬಕ್ಕರಿದ್ದು ಇಲ್ಲಾಗ ಪಿದಾಡಿನಿ ಇಲ್ಲ ಪಿದಾಡಿನ ತೀರ್ ಕಡೇಕ್ಲ ಬೈಯಡು ಏನಡ ಕೋಪ ಪಾಡ್ದು ಅಜ್ಜನೊಟ್ಟು ಪೋದು ರಿದ್ವಿನ ಮೀನು ಪತ್ತದ್ಲಾಂಡು ಅಜ್ಜರಿಂದ ತಂಬೈದೀನಿ ಮೀನು ಪತ್ತರೆಗೆ ಬಂದು ಚ ಮೂಜಿ ಮೀನ್ಲ ತಿಕ್ಕುದಿತ್ತು ಎಂಕಲೆಗ್. ಇನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲ. Okay bye.